ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನಿನಗಳಿಗೆ ಸೋಣ ತಿಂಗುಳ್ಡು ತಡ್ಡೆಗ್ ಪೂ ಪಾಡ್ನೇನು ಎಂಚ ಪಾಡ್ವೇರು ಬಂದು ತೋಜಾವೆ ಎಂಕುಲು ನಡು ತಾಯದ ಬಾಕಿಲ್ದೆಗ್ ಪೂ ಪಾಡ್ನು ನೆಕ್ ಮೂಜಿ ನಮೂನಿದ ಪಜಿರ ಪೂ ಕಂತದು ಪಾಡ್ನು ఒక ಗಂಧ ಅರೆತದಿಂಚ ಇರೇಟ್ ಸುರುಟಿಂಚ ತಡ್ಡೆನು ದೆಕ್ಕೊನ್ವೇರು ಸೋಣ ಬರ್ಪಿನ ಸುರು ಸಂಕ್ರಾಂತಿ ಶುರು ಮಲ್ಪುನೊಂದು ಅಡೊಕ ಪ್ರತಿ ದಿನಲ ಕೆಲವರು ಪಾಡ್ವೆರು ಎಂಕಲ್ ಇಲ್ಲಡು ಪ್ರತಿ ಶುಕ್ರವಾರ ಪಾಡ್ನು ಕನ್ಯಾ ಬರ್ಪಿನ ಸಂಕ್ರಾಂತಿ ದುಂಬು ತಡ್ಡೆದ ಅಜ್ಜಿನ ಗಿಡ್ಪುನ ಲೊಪ್ಪುಂಡು ನಿಗಲ ಏರ್ನ ಇಲ್ಲಡು ಇಂಚ ಪಾಡುವರ್ ಪಂದ ಹಿಂಗೆ ಕಮೆಂಟ್ ಮಲ್ಪ್ಲೆ ಇತ್ತೆ ಮಸ್ತ್ ಇಲ್ಲಡು ಪಾಡ್ನ ಕೈದ್ ಮಲ್ದೇರು ದುಂಬ ಎಂಕುಲು ಕಿನ್ನಿಪ್ಪನ ಎಂಕುಲು ಇಂಚ ಪಾಡೊಂದಿತ್ನಿ ಇತ್ತೆ ನಮ್ಮ ಪಾಡ್ನೊಂದು ಪಜ್ಜಿರದ ಪೂನು ಇಂಚ ದೀಪಿನಿ ಎಂಕಲ್ ಇಲ್ಲಡು ದುಂಬುಡು ತಿಂಚಿಲ ಪಾಡೊಂದುಲ್ಲೇರು ಇತ್ತೆಲ್ಲ ಪಾಡೊಂದುಲ್ಲೇರು ನಮ್ಮ ಬತ್ತಿ ಪೊತ್ತ ಅವನಿಗೆ ಮಸ್ತ್ ಉರುಡೊಂದು ಕ್ರಮ ಉಂಡು ಅಂಡ ಇತ್ತೆ ಹೆಚ್ಚಿನ ಇಲ್ಲಡು ಜನ ಪುರ ಕಮ್ಮಿ ಇತ್ತದು ಕೆಲವರು ಮಲ್ಪುಜೆರುಂದೇನು ಪರಮೇಶ್ವರಿ ದೇವಸ್ಥಾನ ಕುಂಜಾರ್ಗಿರಿಗೆ ಹೋಯ್ತೀನಿ ನೀವು ಸೋಣ ತಿಂಗಳದ ಶುಕ್ರವಾರ ದಾನಿ ಹೋಯ್ತೀನಿ ಮಸ್ತ್ ಜನ ಸಂಖ್ಯೆ ಎಲ್ಲ ಜಾಸ್ತಿ ಇತ್ತು ನನ್ನ ಜನ ಬಯ್ಯದ ಟೈಮಿಗೆ ಹೋಯ್ತಾ ಅಂಡಲ ಮಸ್ತ್ ಜನ ಉಳ್ಳೇರು ಇನ್ನು ಉಲಾಯ್ದ ಮಾತ್ರ ನಾನು ವಿಡಿಯೋ ಮಲ್ತಿದ್ದೆ ವಿಡಿಯೋ ಮಲ್ಪರ ಪರ್ಮಿಷನ್ ಇತ್ತು ನಾನು ಪಿಜಾಯ್ದ ಒಂದು ಸೀನ್ ನಿಗಲೆಗೆ ಪೂಜೆ ಹೊಂದಿದ್ದೆ ಎಂಕುಲು ಕುಂಜಾರ್ಗಿರಿ ಪೂಪಿನ ಎಂಕುಲು ರೋಡ್ಗಾರ್ ಪೋಂದಿಲ್ಲ ಮುಟ್ಲುಡು ಮಿತ್ತದ ಪೂಪಿನತ್ತು ಮಸ್ತ್ ಮುಟ್ಲುಂಡು ಮಿತ್ತ ಅವರಿಗಂತೆ ಸಾಕಾಪುಡು ಬಂದು ರೋಡುಡು ಪೋಂದಿಲ್ಲ ಒಂದು ರೋಡುಡು ಪುಂಡ ದೇವಸ್ಥಾನದ ಕಡಿ ಮುಟ್ಟಲ ವೆಹಿಕಲ್ ಪೋಪುಂಡು ಒಂದು ಪಾಜಕ ಕ್ಷೇತ್ರ ಮಧ್ವಾಚಾರ್ಯರ ಪುಟದಿನ ಊರೊಂದು ನಿಟ್ಟೆಡ್ದು ಬತ್ತಂಡ ಮುಟ್ಲುಡು ಬರ್ರತ್ ಆಪುಂಡು ಅಂಡ ಹೆಚ್ಚಿನ ಜನ ಇತ್ತೇರ್ಲ ಬರ್ಪುಜರು ಒರಿ ಇರುವೆರು ಬರ್ಪೆರಾತೆ ಒಂದು ಮುಟ್ಲುಡು ಬರ್ಪಿನ ತಾತಿ ಒಂದು ಪರಶುರಾಮನ ದೇವಸ್ಥಾನ ದುಂಬು ಮಂಗೆರ್ಲೆಂತು ಒಡ್ಡ ಕುಂಜಾರಿಗೆ ಬರೋಡಿತ್ತು ಇತ್ತೆ ಕೊಡಿಗಡೆಲ್ಲ ಉಂಡು ಈಗ ಬರ್ಸ ಜಾಸ್ತಿ ಬತ್ತಿನಿಟ್ಟಸ್ರ ಅದೇನು ವಿಡಿಯೋ ಜಾಸ್ತಿ ಮಲ್ತುಜಿ ಇಚ್ಚ ಕಲ್ಲು ಪುರ ಉಂಡು ರೋಡು ಅದು ಪೋಪಿನ ಅಂಡ ಬಾರಿ ಶೋಕ್ ಮಲ್ದಿರುತ್ತೆ ದೇವಸ್ಥಾನ ಪುರ ಬಯ್ಯದ ಪೊರ್ತುಡು ಬೈದಿನಿ ದೇವಸ್ಥಾನಗೂ ಅಂಚ ಅದು ಒಂತೆ ರಾತ್ರಿದ ಅದು ಕ್ಲೀನ್ ಅದು ವಿಡಿಯೋ ಬೈದಿಜಿ
ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಎದುರು ಸೈಡ್ ಪರಶುರಾಮನ ದೇವರನ್ನ ನೋಡೋದು. ಎಡಿಗ್ಲ ದುಂಬು ವೆಹಿಕಲ್ ಪೂರ ಬರೊಂದಿತ್ತು ಮಿತ್ತ ಮಿತ್ತ ಒಂದೇ ಬರೋಡಿತ್ತಂದು ನಡಪರೆ ತಿರಂದಿನಂಗಲೆಗ್ಲ ದೇವಸ್ಥಾನಕ್ಕೆ ಬರೋಲಿ ಮಿತ್ತ ಉಂಟ. ನಿಕಲಿಗೊಂದು ವಿಡಿಯೋ ಇಷ್ಟ ಒಂಚೂರು ಲೈಕ್ ಮಾಡ್ಕೊಳ್ಳಿ.